Hello guys, welcome to my channel. Hello guys, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ ಪಂಡೊಂದು ಇಂಥ ವಿಡಿಯೋ ಶುರು ಬಂದು ಎಂಕ್ಲ ಎನ್ನ ಚಾನಲ್ನ ಪರಿಚಯ ಅಂತ. ಚಾನಲ್ದ ಪುದರ್ ಅಶ್ವಥ್ ಎ ಜಿ ಎಫ್ ವ್ಲಾಗ್ ಪಂಡದ. ಚಾನಲ್ದ ಪುದರ್ ಏಪಲ ಟ್ರಾವೆಲಿಂಗ್, ರೈಡ್ ರೀತಿದ ವಿಡಿಯೋ, ಎಡೆಡ್ ವ್ಯೂ ಪಾಯಿಂಟ್, ದೃಶ್ಯ, ಸೋಸೋಕದ ಪ್ಲೇಸ್ನ ಕವರೇಜ್ ಮಂತ್ ನಿಕ್ಲೆ ವಿಡಿಯೋ ವಿಡಿಯೋ ರೀತಿ ಕ್ರಿಯೇಟ್ ಮನ್ಸ್ ಏಪಲ ಡೈಲಿ 5 ಗಂಟೆ ಪಾಡ್ಪೆ. ನಿಕ್ಲೆ ಇಷ್ಟ ಎಂಕ್ಲ ಚಾನಲ್ನ ಸಪೋರ್ಟ್ ಮಂತ್ ಮಿತ್ತು ಕೊಂಡ್ರು ನಾನು ಕೆಂಡೊಂದುಲ್ಲೆ. ಎರಡೇ ಕಂಟೆಂಟ್ ಕ್ರಿಯೇಟ್ ಮನ್ಪೆ. ನಿಕ್ಲೆ ಕಂಟೆಂಟ್ ಡೈಲಿ ಪಾಡೊಂದುಪ್ಪೆ. ನಿಕ್ಲೆ ಕುಸಿ ಕುಸಿತ ಕಂಟೆಂಟ್, ಫ್ರೆಂಡ್ಸ್, ಒಂದು ಹೋಮ್ ಟೂರ್, ಆ ರೀತಿದ ಕಂಟೆಂಟ್ ಏಪಲ ಡೈಲಿ ಪಾಡೊಂದುಪ್ಪೆ. ಒಂದು ಚಾನಲ್ದ ಪುದರ್ ಅಶ್ವಥ್ ಎ ಜಿ ಎಫ್ ವ್ಲಾಗ್ ಬಂದದ್ದು. ಇಂಚಿಪ ಕ್ರಿಯೇಟ್ ಮಂತ್ರ ಚಾನಲ್. ಐಕೆ ವಿಡಿಯೋ ಫಸ್ಟ್ ದ ಒಂದು ಇಂಟ್ರೋ ಉಂಡು. ಯಾನ್ ನಿಕ್ಲೆ ಒಂಜಿ ಇಲ್ಯ 9 ನಿಮಿಷದ ವಿಡಿಯೋ ಪಾಡೊಂದುಲ್ಲ. ಇಂದೇನು ಇಂದೇನು ಸ್ಕಿಪ್ ಮನ್ಪುನ ಲಾಸ್ಟ್ ಮುಟ್ಟ ತೂಲೆ. ನೆಟ್ ಕೆಲವು ವಿಡಿಯೋದ, ಟ್ರಾವೆಲಿಂಗ್ ವಿಡಿಯೋದ ಕೆಲವು ಎಡೆಡ್ ವ್ಯೂ ಪಾಯಿಂಟ್ನ ದೃಶ್ಯನು ನಿಕ್ಲೆ ನೆಟ್ ತುಪ್ಪಬೆ. ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪೆ, ಇಷ್ಟೇ ಜನ ಡಿಸ್ಲೈಕ್ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪಲೆ. ತಪ್ಪಿತ್ತರ, ಅಂಚಿಂಚಿತ್ತರ ಐನ್ ಸರಿ ಮಂತೊಂಡಿ ನಿಕ್ಲೆ ಕಮೆಂಟ್ ಬಂದಡ. ಬುಕ್ಕ ಪನ್ಪುನಂಡ ಉಂದೊಂಜಿ ತುಳು ಚಾನಲ್, ತುಳು ವ್ಲಾಗ್ ಚಾನಲ್. ಒಂಜಿ ಫಸ್ಟ್ ಎನ್ನ ಮದರ್ ಟಂಗ್ ತುಳು. ಎನ್ನ ಪುದರ್ ಅಶ್ವಥ್. ನಿಕ್ಲೆ ಏಪಲ ಡೈಲಿ ಡೈಲಿ ವಿಡಿಯೋ ಪಾಡೊಂದುಪ್ಪೆನ್ ಏಪ ಡೈಲಿ. ಇತ್ತೆ ಈ ವಿಡಿಯೋ ನಿಕ್ಲೆ ಒಂಜಿ 9 ನಿಮಿಷ ಪಾಡ್ದು ಸೋಕ್ ಸೋಕುದ ನೆಟ್ ಕೆಲವು ಪ್ರದೇಶದ ವ್ಯೂ ಪಾಯಿಂಟ್ ನಿಕ್ಲೆ ನೆಟ್ ಕವರೇಜ್ ಮಂತ. ಇನಿ ಅವು ಮಾತ್ರ ನಾನದ ವಿಡಿಯೋ ಮಂತ ಆಡೆ ಆಡೆ ಪೋದು ಪಾತೆರ್ದು ವಿಡಿಯೋದ ಒಂಜೊಂಜಿ ಕಂಟೆಂಟ್ ನಾನು ನಿಕ್ಲೆ ಪಾಡ್ಪೆ. ನೆರಡೆ ಕಂಟೆಂಟ್ ನಿಕ್ಲೆಗ್ ಎತ್ತವೆ. ಎಂಕ್ ಗೊತ್ತಿತ್ತಿನ ಕಂಟೆಂಟ್, ಎಂಕ್ಲ ಏರಿಯಾದ ಎರಡ ಜಾಗದ ಪ್ರದೇಶ ನಿಕ್ಲೆ ತೂಪಪೆ. ಏಪ ನಿಕ್ಲೆ ಕವರೇಜ್ ಮಂತ್ ಸೋಕುದ ವಿಡಿಯೋನು ತೂಪಪೆ. ಏರಿಯಾದ ಒಂಜಿ ಪ್ರದೇಶ ಪಾಯಿಂಟ್ ಐನಂತ ನಿಕ್ಲೆ ವಿಡಿಯೋದ ರೀತಿ ಕ್ರಿಯೇಟ್ ಮಂತ್ ಸೋಕುದ ವಿಡಿಯೋ ಮಂತ್ ನಿಕ್ಲೆ ಎತ್ತವೆ ಎರಡು ಇಂದು ಪಾರ್ದು. ನಿಕ್ಲೆ ಇಷ್ಟ ಆಂಡ ಸಬ್ಸ್ಕ್ರೈಬ್ ಬೆಲ್ ಐಕನ್ ಕ್ಲಿಕ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ, ಕಾಮೆಂಟ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ. ಬುಕ್ಕ ಜನ ಡಿಸ್ಕ್ರಿಪ್ಷನ್ ಎನ್ನ ಇನ್ಸ್ಟಾಗ್ರಾಮ್ ಲಿಂಕ್ ಉಂಡು, ಐನ್ಲ ಫಾಲೋ ಮನ್ಪ್ಲೆ. ഞാൻ ಡೈಲಿ ವಿಡಿಯೋ ಪಾಡೊಂದುಪ್ಪೆ ಏಪ 5 ಗಂಟೆಗೆ. ಬುಕ್ಕ ಪನ್ಪುನಂಡ ಎಡೆಟೆ ಕಂಟೆಂಟ್ ಉಂಡು. ಐನ್ ನಿಕ್ಲೆ ಎಂಕ್ ಎಂಕ್ ಎಂಚ ತೋಜುನ ಆ ರೀತಿ ನಿಕ್ಲೆ ಎತ್ತವೆ. ಚಂಗ್ ಪ್ರೋಗ್ರಾಮ್. I guys, ಪೂರೆಗ್ಲ ಗುಡ್ ಬೈ ಪಂಡದು ಇಂಥ ವಿಡಿಯೋ ಈಡೆಗ್ ಉಂತ ಒಂದುಲ್ಲ. ನಿಕ್ಲೆ ಈ ವಿಡಿಯೋದ ಒಂದು ಮನೋಹರమైన ವಿಡಿಯೋದ ಕ್ಲಿಪ್ ಅಂತ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮಾಡ್ಲೆ, ಶೇರ್ ಮಾಡ್ಲೆ, ಕಮೆಂಟ್ ಒಳ್ಳೆ ಕಮೆಂಟ್ ಮಾಡ್ಲೆ. ಈಡೆಗ್ ಪೂರೆಗ್ಲ ಗುಡ್ ಬೈ ಪಂಡೊಂದು. ಬಾಯ್ ಬಾಯ್.